ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಮಾತೆರ್ಲ ಎಂಚೆಲ್ಲರು ಯಾನ ಸೌಖ್ಯಲ್ಲೇ ಪನಂದು ಇನಿತೊಂಜಿ ವೀಡಿಯೋನು ಸುರು ಮಲ್ತಂದುಲ್ಲೆ ಇನಿಯಾನ ವ್ಲಾಗ್ ದೊಟ್ಟುಗು ಬರೊಂದಿಜ್ಜಿ ಇನಿಯಾನೊಂಜಿ ರೆಸಿಪಿ ವೀಡಿಯೋ ದೊಟ್ಟುಗು ಬರೊಂದುಲ್ಲೆ ಅಂಚಾದ ನಿಗಳಿಗೆ ಮೀನು ತೂನ ಗೊತ್ತಾವು ವಾ ರೆಸಿಪಿ ಆದಿಪ್ಪು ಬಂದು ಮೀನದನೆ ರೆಸಿಪಿ ಆಂಡ ಬೂತಾಯಿ ಪುಳು ಮುಂಚಿ ಮಲ್ಪುನ ರೆಸಿಪಿನ್ ಯಾನ್ ಇನ್ನಿತ ವೀಡಿಯೋಡು ನಿಗಲೆಗ್ ತೋಜ್ಪಾವೊಂದುಲ್ಲೆ ಯಾನ್ ಎಂಚ ಮಲ್ತಂದುಲ್ಲೆ ಬಂದು ಅಂಚಾದಿ ಒಂಜಿ ವೀಡಿಯೋನು ಫುಲ್ ತೂದು ಸಪೋರ್ಟ್ ಕೊರ್ಲೆ. ಸುರುಕಾದು ಪುಳಿ ಮುಂಚಿದ ಒಂಜಿರೆ ಮಸಾಲ ತಯಾರು ಮಲ್ಪೊಡತಿ ಐಕೋಸ್ಕರ ಪ್ಯಾನ್ ದೀದು ಪ್ಯಾನ್ಗ್ ಯಾನ್ ಮೂಲು 1/4 ಚಮಚ ಆಯ್ನಾತ್ ಓಮ ಅಂಚನೆ 1/4 ಚಮಚ ಆಯ್ನಾತ್ ಸಾಸಿಮಿ 1/4 ಚಮಚ ಆಯ್ನಾತ್ ಮೆಂತ್ಯ 1 ಚಮಚ ಆಯ್ನಾತ್ ಯಾನ್ ಮೂಲು ಜೀರಿಗೆ ಅಂಚನೆ 3 ಚಮಚ ಆಯ್ನಾತ್ ಯಾನ್ ಮೂಲು ಕೊತ್ತಂಬರಿ ಪಾಡೊಂದೆ ಅಂಚನೆ ಒಂಜಿ ಎಸಳ ಆಯ್ನಾತ್ ಬೇವು ಸೊಪ್ಪು 1 ಚಮಚ ಆಯ್ನಾತ್ ಯಾನ್ ಮೂಲು ಎಡ್ಡೆ ಮುಂಚಿನ ಪಾಡೊಂದೆ ಅಂಚಾದ್ ನಮ್ಮ ಮೂಲು ಓಮ ಆವಡ್ ಮೆತ್ತೆ ಆವಡ್ ಅಂಚನೆ ಸಾಸಿಮೆ ಆವಡ್ ಅಂದೆನ್ 1/4 ಚಮಚನೆ ಗೆತ್ತ ನೋಡು ಓ ಮಸಾಲ ನಮ್ಮ ಏತಿತ್ ಪಾಡೊಡ್ದುಲೆ ಆತಿನೇ ಪಾಡುಂಡ ಎಡ್ಡೆ ಅಂಚ ನಮ್ಮ ಮೀನ್ದ ಮಸಾಲ ಮಲ್ತಿನ ಒಂಚೂರು ಅಂಚಿಂಚೆ ಅಂಡ ಬಂಜೆ ಆಳಪಿನಿ ಖಂಡಿತ ಅಂಚದ ಯಾನ್ ನಿಗಲೆ ಪನ್ನಿ ಯಾನ್ ಪಾಡುನ ಕೈ ಆಳತಿಡ್ ಆಂಡಲ ನಿಗಲಿಗೆ ಯಾನ್ ಮೂಲು ಬಾಯಿಡ್ ಪಂಡೆ ಅಂಚನೆ ಯಾನ್ ಮೂಲು 4 ಬೆಳ್ಳುಳ್ಳಿನ ಪಾಡ್ಯ ಬೆಳ್ಳುಳ್ಳಿನ ನೆತ್ತೊಟ್ಟುಗೊಂತೆ ಫ್ರೈ ಮಲ್ತದು ಕುಡೊಂಜಿ ಪ್ಲೇಟ್ಗ್ ಒಂದೇನು ಲಾಯ್ಕ್ ಚಟಪಟ ಪನಿ ಬೊಕ್ಕನೆ ಯಾನ್ ಕುಡೊಂಜಿ ಪ್ಲೇಟ್ಗ್ ಒಂದೇನು ಪಾಡಿನಿ ಅಂಚ ಯಾನ್ ಮೂಲು 10-15 ಕೆಂಪು ಮುಂಚಿನ ಇಂಚನೆ ಎಣ್ಣೆ ಪಾಡಂದಿನಿ ಈ ಒಂಜಿ ಕಾವಲಿಡ್ ಪೊತ್ತೊಂದುಲ್ಲೆ ಅಂಚಾದ್ ಈ ಒಂಜಿ ಕೆಂಪು ಮುಂಚಿಲ ಲಾಯ್ಕ್ ಫ್ರೈ ಆವೊಡು ಅಂಚ ಫ್ರೈ ಆಯ್ಬೊಕ್ಕ ಈ ಒಂಜಿ ಪ್ಲೇಟಿಗೆ ಪಾಡೊಂಡೆ ಅಂಚ ಚಪ್ಪೆ ಆಯ್ಬೊಕ್ಕ ಯಾನ್ ಮೂಲು ಮಿಕ್ಸಿ ಜಾರ್ಗ್ ಈ ಒಂಜಿ ಪುಳಿ ಮುಂಚಿದ ಒಂಜಿ ಅರೆಪುನ ಕಡೆ ಒಡ್ಡತಿ ಐಕೋಸ್ಕರ ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲೆ ಅಂಚನೆ ನೆಕ್ಕಿ ಯಾನ್ ಮೂಲು ಕಿಂಜ ಲಿಂಬೆದಾತ್ ಕಿಂಜದಾತ್ ಮಲ್ಲ ಪುಳಿನ್ ಪಾಡೊಂಡೆ ಅಂಚನೆ ಒಂಜಿ ಅರ್ಧ ತುಂಡು ಶುಂಠಿ ಅಂಚನೆ ಮಂಜಲ್ದ ಪೊಡಿ ಅಂತೆ ನೀರಿನ ಪಾಡೊಂದು ಸಣ್ಣ ಮಲ್ತದು ಕಡೆದು ಕನತ್ತೆ ಅಂಚ ಪುಳಿ ಮುಂಚಿದ ನಮಕ್ ಮಸಾಲ ಸಣ್ಣ ಆಂಡ್ ನನ ಉಂದೆ ನಮ್ಮ ಕೊತ್ಪಾರೆಗ್ ದೀವೊಡು ಐಕೋಸ್ಕರ ಒಗ್ಗರಣೆಗೆ ಯಾನ್ ಮೂಲು ಮಣ್ಣದ ಬನಾಲೆಡ್ ಯಾನ್ ಮೂಲು ತಾರೆದೆಣ್ಣೆ ಪಾಡೊಂದು ಒಂಜಿ ಅರ್ಧ ಚಮಚ ಸಾಸಿಮಿ ಒಂಜಿ ಎಸಳು ಬೇವು ಸೊಪ್ಪು ಒಂಜಿ ಉದ್ದುಗು 3 ದಿನಂಚಿನ ಕಾಯಿ ಮುಂಚಿ ಅಂಚನೆ ಅರ್ಧ ತೊಂಡಾಯ್ನಾತ್ ಶುಂಠಿ ಸಣ್ಣ ಮೂರ್ದು ಪಾಡೊಂದೆ ಅಂಚನೆ ಒಂಜಿ ನೀರುಳ್ಳಿನ ಸಣ್ಣ ಸಣ್ಣ ಮೂರ್ದು ನೆಕ್ ಪಾಡೊಂದು ಈ ಒಂಜಿ ಎಣ್ಣೆ ದೊಟ್ಟುಗ ಲಾಯ್ಕ್ ಮಲ್ತದು ನಮ್ಮ ಒಂದಿನ ಕಾಯವಡು ಅಂಚ ನಮ್ಮ ಪುಳಿ ಮುಂಚಿಗೆ ಮಲ್ಪನಾಗ ಇಂಚ ಮಲ್ತಂಡ ಲಾಯ್ಕ್ ಆಪುಂಡು ಪುಳಿ ಮುಂಚಿ ಐಕೋಸ್ಕರ ಅಂಚನೆ ನೆಕ್ ಒಂಜಿ ಅರ್ಧ ಚಮಚ ಆಯ್ನಾತ್ ಯಾನ್ ಮಂಜಲ್ದ ಪೊಡಿಲ್ನ ಪಾಡೊಂದು ಲಾಯ್ಕ್ ಮಲ್ತದಿ ಒಂಜಿ ನೀರುಳ್ಳಿನ ಕಾಯ ಒಂದುಲ್ಲೆ ನೀರುಳ್ಳಿ ಕಾಯ್ದ ಇಬೊಕ್ಕ ಯಾನ್ ಮೂಲು ಪುಳಿ ಮುಂಚಿದ ಮಸಾಲನ ಪಾಡೊಂದುಲ್ಲೆ ಪುಳಿ ಮುಂಚಿದ ಮಸಾಲ ಪೂರ ಪಾರ್ದ ಇಬೊಕ್ಕ ಒರನೆ ತೊಟ್ಟಗು ಲಾಯ್ಕ್ ಮಲ್ತು ಕಾಯದ್ ಅಂಚನೆ ನೆಕ್ಕೊಂತೆ ನೀರಲ್ನ ಪಾಡೋಡು ಪುಳಿ ಮುಂಚಿದ ಒಂಜಿ ಮಸಾಲದ ಅರೆಪು ನಮಕ್ ಏತ್ ಹದಕ್ ಬರೋಡ್ದುಲೆ ಆತೆಟ ನೀರು ಪಾಡೋಡು ಯಾನ್ ಮೂಲು ಒಂಜಿ 2 ಲೋಟದಾತ್ ನೀರಿನ ಪಾಡೊಂಡೆ ಸುರುಕು 1 ಲೋಟೆ ಬೊಕರ 1 ಲೋಟೆ ಪಾಡೊಂಡೆ ಅಂಚ 2 ಲೋಟದಾತ್ ಮಲ್ಲ ಲೋಟೆ 2 ಲೋಟೆ ನೀರು ಅನುಗುಣವಾದ ನೆಕ್ಕ ಪಾಡೊಂದು ಈ ಒಂಜಿ ಪುಳಿ ಮುಂಚಿದ ಮಸಾಲ ಅದ ನೀರ್ದ ಒಂಜಿ ಅಳತೆ ಪಂಡೆ ನಿಗಲೆಗ್ ಅಂಚ ರುಚಿಗೆ ತಕ್ಕ ಉಪ್ಪುಲ್ನ ಪಾಡೊಂದು ಈ ಒಂಜಿ ಪುಳಿ ಮುಂಚಿದ ಅರೇಪು ಲಾಯ್ಕ್ ಕೊದ್ದಿಯೋಡು ಲಾಯ್ಕ್ ಕೊದ್ದಿದ ಆಯ್ಬೊಕ್ಕನೆ ಬೂತಾಯಿನ ಮೂಲು ಪಾಡೊಂದುಲ್ಲೆ ಅಂಚೆತ್ತೆ ಬೂತಾಯಿನ ನಮ್ಮ ಲಾಯ್ಕ್ ಕೊದ್ದಿದ ಅರೆಪು ಲಾಯ್ಕ್ ಕೊದ್ದಿದ ಬೊಕ್ಕನೆ ಪಾಡೋಡು ಅದಾಗ ನಮಕ್ ಮೀನು ಆತದಲ್ಲ ಪೊಡಿ ಆಪುಜಿ ಅರ್ಧ ಅರೆಪು ಕೊದ್ದಿದ ನಮ್ಮ ಮೀನು ಪಾಡಿಯ ಪಂದಾಂಡ ನಮಕ್ ಮೀನುಲ ಸಮ ಕೊತ್ಪೋಡು ಆಪುಂಡು ಬೊಕ ಅವು ಹಾಳಾಪುಂಡು ಕೈಪು ಅದಕ್ಕೋಸ್ಕರ ಅರೆಪುನ್ ಲಾಯ್ಕ್ ಮಲ್ತು ಕೊತ್ಪಾಲೆ ಅವೆಡ್ ಬೊಕ್ಕ ಮೀನನ್ನು ಪಾಡ್ದು ಒಂಜಿ ಕೊದಿ ಬರೋಡು ಅವೆಡ್ ಬೊಕ್ಕ ನಮ್ಮ ಗ್ಯಾಸನ್ನು ಆಫ್ ಮಲ್ಪೊಡು ಅಂಚೆ ಯಾನ್ ಮಲ್ಪುನು ಅದಾಗ ನಮ್ಮ ಮೀನು ಪೊಡಿ ಪೊಡಿ ಆಪುಜಿ ತಿನ್ನರೆಗ್ಲ ತಿಕ್ಕೊಂಡು ಲಾಯ್ಕ್ ಆಪುಂಡು ಅಂಚೆತ್ತೆ ಒಂದೇನು ಒಂಜಿ ಕೊದ್ದಿ ಬರ್ನ ಮುಟ ಮುಡನುಲ್ಲೆ ನಮ್ಮ ಮೀನು ಬೂತಾಯಿ ಪುಳಿ ಮುಂಚಿ ತಯಾರಾಂಡ್ ಲಾಯ್ಕ್ ಒಂಜಿ ಕೊದ್ದಿ ಬತ್ತುಂಡು ತುಯಿರತ ಬಂದುಲ್ಲೆ ಯಾನ್ ಇನಿ ಮಲ್ತಿನಂಚಿನ ಬೂತಾಯಿ ಪುಳಿ ಮುಂಚಿ ಎನ್ನ ಶೈಲಿಡ್ ಯಾನ್ ಎಂಚ ಮಲ್ತೆ ಬಂದು ಒಂಜೊಂಜಿ ವಿಧಾನಡ್
ಮೀನ್ದ ಗಜಿಪು ಮಲ್ಪುವೆರ್ ಐಕೋಸ್ಕರ ಯಾನ ಮಲ್ಪುನ ಮೀನ್ದ ಗಜಿಪು ನಿಗಲೆಗ್ ಶೇರ್ ಮಲ್ತಿನಿ. ಎನ್ನ ವಿಡಿಯೋ ನಿಗಲೆಗ್ ಇಷ್ಟ ಆಂಡ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ ಸುರತೂಪಿನಗುಲಿ ಒಂಜಿ ವಿಡಿಯೋಗ್ ತಪ್ಪದೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಇದು ವಿಡಿಯೋ ತೂದು ಸಪೋರ್ಟ್ ಕೊರ್ನೆ ಮಾತೆರೆಗ್ಲ ಸೊಲ್ಮೆಲು ಅಂಚನೆ ನೆಕ್ಸ್ಟ್ ವಿಡಿಯೋ ದೊಟ್ಟು ಬರುವ ಅದ ಉಂಟ ಮಾತೆರೆಗ್ಲ ಟೇಕ್ ಕೇರ್ ಬೈ ಬೈ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.